ಎಂಕುಲ್ಲ ಪಿದಾಡಿಯ ಪೋಂದುಲ್ಲ ರಿಕ್ಷಾ ಪೂರ ಬೈದಣಿಗೆ ಅಂಚ ಪೊಪ್ಪೆ ದೂರ ಪೋಂದುಲ್ಲೇನು ಇಲ್ಲೇನು ಬಿಡ್ರ ಕೂರೆ ಬರೊಂದುಲ್ಲೆ ಪಿರಾಡ್ ಅಣ್ಣೆ ಪಿರಾಡುಲ್ಲೇರು ತೋಜ್ಜೇರು ಅಡ್ಡೋಡುಲ್ಲೇರು ಅಂದು ಅಂಚ ಜಿಯಾನಿಗೆ ಒಡೆ ಬಾಬುನ್ ಗೊತ್ತು ಚದಾದ ನೀನನ್ ಗೊತ್ತುಜಿ ಆ ಜಿಯಾನ್ ಎಂದಿತ್ತ ದೇವಸ್ಥಾನ ಪೋಪು ಉಂದು ಆನೆ ಕೊರ್ರ ಚಿಲ್ಲರೆ ಬತ್ತೊಂದು ಪಿದಾಡ್ದೆ ಕಟೀಲ್ಡ್ ಮುರಣಿ ಆನೆಗೆ ಚಿಲ್ಲರೆ ಕೊರ್ತಿತ್ತೆ ದುಡ್ಡು ಅವೇ ಬಂದು ಎನ್ನದಿತ್ತ ಚಿಲ್ಲರೆ ಪತ್ತೊಂದೆ ಆನೆ ಕೊರ್ರ ಅಂದೆ ಅಂಚ ಆ ಫ್ರೆಂಡ್ಸ್ ನಾನು ನಾನು ನೆಕ್ಸ್ಟ್ ಟ್ರೈ ರಿಕ್ಷಾಡ್ ಪೋನ ಮಲ್ಪುಜಿ ನಾನು ಟ್ರೈನ್ ಪೋನಾಗ ಮಲ್ಪೆ ದಯಪಂಡ ನನ್ನ ಒಂಜಿ ಲ್ಯಾಪ್ಟಾಪ್ ಉಂಡು ಇನ್ನೊಂಚೂರು ಜಾಗ್ರತೆ ಪತ್ತೊಂಡ ಆಪುಂಡು ದಯಪಂಡ ಒಂಚೂರು ಜಾರ್ಲೆಕ್ಕ ಆಪುಂಡು ಹಿಂಗೆ ಐಕ್ಕೋಸ್ಕರ ಬೊಕ್ಕ ತಿಕ್ಕಗ ನಮ್ಮ ರಡ್ಲ ಮಿತ್ತೆ ಟ್ರೈನ್ ಕುಲಿಯ ಪಪ್ಪನಕ್ಕೆ ಬರ್ತದೆ ಪೋಯಿರು ಪಂಡ ಟ್ರೈನ್ ಮಸ್ತ್ ಪೊತ್ತು ಉಂಟು ಜಿಯಾನ್ ಮುಲ್ಕುಲ್ತೆ ಜಿಯಾನ್ ಜಿಯಾನಿಗೆ ಮೊಬೈಲ್ ನೆಟ್ವರ್ಕ್ ತಿಕ್ಕು ಮಲ್ಲ ಟೆನ್ಷನ್ ಅಂದುಂಡಾಯ್ತು ದಾದ ಪಂಡ ವೀಡಿಯೋ ಚಾಲ ಉಂಡು ಇಜ್ಜಿ ಅನ್ನೆ ಮುಲ್ಕೊಲೊಂದು ಅನ್ನೆ ಬನ್ನಗಲ ಅಲೆ ತಮರ ಬತ್ತಿತ್ತೇಳಿ ಪೋನಗಲ ತನ್ನ ಮತ್ತೆ ಪೋಪುನದು ಅಂಚ ಏತ್ ಪೊರ್ತು ಗುಂತ ಏತ್ ಪೊರ್ತು ಉಂಟ ಇರಂದ್ಲ ಗೊತ್ತಿಜ್ಜಿ ಕಾಸು ಒಂದು ಪಿದಾಂಡಿ ಕನ್ನೆ ಕೇಂದ್ರ ದಾದನಕ್ಲೆಗ್ ಪಿದಾಂಡಿ ಟ್ರೈನ್ ಪೊಪ್ಪನಕ್ಲೆ ಪಂಡ ಇತ್ತೆ ಪೋಯಿನ ಹತ್ರ ಏತ್ ಪಂಡ್ರ ಗೊತ್ತು ಏತ್ ಪೊರ್ತು ಅಂದರೆ ರಿಕ್ಷಾದವ್ರು ಲೇಟ್ ಆಪುಂಡು ಅಂಚಾದ್ ಐಕ್ ಅಕುಲು ಪೋಯೆರ್ ಇದು ಒಂದು ಕುಲೋಂದು ತೂವೊಂದು ಅದೊಟ್ಟು ಬಡ ಇಲ್ಲಕಲ ಆಪುಂಡು ಬಡ ಜೋರ ಅಂಡ ಅಡ್ಡೆಲ ಉಂಡು ಇನ್ನ ತಿನ್ನೋದು 4 ಗಂಟೆ ಆವಡ್ ಚಾ ಪೋಪು ತಿನ್ಕಾಕಂದು ಬೊಕ್ಕ ಬೇಜಾರ್ಲ ಆಪುಂಡು ಪಿದಾಡ್ನಿ ಅನ್ನಾಗ. ಇದಕ್ಕೆ ಸೀಟುಡೊಂದು ಮಾತೊಂದು ನೆಟದ ಸೀಟುಡು ಎಂಕುಲು ಮೂಜೇ ಜನ ಇಪ್ಪುನು ಬೊಕ್ಕ ನನ ನನ ಬರ್ಪೆರ್ ಜನೊಕುಲು ಆತ್ನೇಟ ಎಂಕುಲ್ನಾನೆ ಸೀಟ್ ಆ ಫ್ರೆಂಡ್ಸ್ ನನ್ನ ಬೊಕ್ಕ ತಿಕ್ಕುವೆ. ರಾತ್ರಿ ಜಪ್ಪರ ಬಿಟ್ಟು ಇತ್ತು ನಾವ ಮೂಡೆ ಸರಿ ಬೇಜಾರು ಬೇಜಾರು ನಮ್ಮನ್ನ ಮನಸ್ಸುಲ ಸರಿ ಇರ್ತದೆ ಏನಾಗನೇನ ಸಿಚುವೇಶನ್ ವಿಡಿಯೋ ಮಲ್ಪರ್ನ ದಾದ ವಿಡಿಯೋ ಮಲ್ಪಡ ಏನಾದ್ರು ಗೊತ್ತಾ ನೆಕ್ಸ್ಟ್ ಕಂಟಿನ್ಯೂ ನೆಕ್ಸ್ಟ್ ಡೇ. ಕುಂದಾಪುರ ಬತ್ತ ಒಂಜಿ ಚಾ ಪರಿಯ ಒಂಜಿ ಸಮೋಸ ಪೂರ ತಿಂದ ನನ್ನ ಮಧ್ಯಾಹ್ನ ಮನಸ್ಸು ಮಲ್ಪುಂಡು ಇಲ್ಲ ಬಡವಲ ಆಂಡ್ ಬೊಕ್ಕ ಜಿಯಾನ್ ಸಮೋಸ ತಿಂದೆ. ನನ ಒಂದೊಂದು ಒಂದೊಂದು ಊರು ಪೋಂದೆ ಇಪ್ಪುಂಡು. ನನ ನನ ಬಯ್ಯ ಬಯ್ಯ ನಂಗೆ ಊರು ಜಾಸ್ತಿ ಆಪುಂಡು. ನಮ್ಮ ಅವನ ಊರು ಬುಡ್ಡು ಪೋಂದಿಲ್ಲತೆ ಆಪಗ ಪೋಪುಂತ ಮಸ್ತ್ ಬೇಜಾರು ಮರೆಲ್ಲ ಕೊಂಚ ಎಂಕುಲು ಅಂಚೆನೆ ಜಿಯಾನ್ ಜಿಯಾನಿಗೆ ಏಪ ಬೊಂಬಾಯಿ ಬರ್ಪಿಚಿ. ಜಿಯಾನ್ ಕೊರಿಯನ್ ಚಾ ಬೋಡಿಗೆ ಒಂದು ಚಾಯ್ ಇಷ್ಟ ಆಂಡ್ ಏನ ಇಷ್ಟ ಆಂಡ್ ಗೊತ್ತಿಜ್ಜಿ ಎಂಕ್ ಮಾತ್ರ. ಚಾ ಬೋರ್ಡ್, ಚಾ ಬೋರ್ಡ್ ಬಂದು ಬೇಕಾಂಡೆ ಈಗ ಪೋಪೊಡು ಗೊತ್ತು. ಐನ್ ತಿರ್ತು ತಿರ್ತು ಮಲ್ತದೆ ಮಲ್ತದೆ ಅರ್ಧ ಸಾಗುಚಿದ ಆಂಡ ತೂಜುಂಡು ಬೇತೆ ಪೂರ ಕುಲ್ಲುನ ಗೆಡ್ಡೆ ಆಪುಜಿ. ಅವು ನಮ್ಮ ನರಕ ಮಲ್ತ್ ದೀವೊಂದು ಅನ್ಕೊಂಡೆ ಪೊರ್ತು ಬೆಚ್ಚೊಂಡು ಚಾ. ಚಾ ಬಚ್ಚಗ ಬೊರ್ಚಿ ಯಾನೆ ಪಕ್ಕ. ಖುಷಿ ಆಪುಂಡು ಇತ್ತ ಬೊಕ್ಕಲ ಅಂಚೆ ಪೋಪೊಡು ನೆಪ ಮಾತ್ರ ಪೋಪ ಪೂರ ಪಿದಾಯಿ ತೂವೊಂದು ಸಮುದ್ರ ಪೂರ ತೂನಗ ಮಸ್ತ್ ಖುಷಿ. ಹಾ, ಜೇಜ ಜೇಜ ಅಲ್ಲಿ ತೋಜುನತ್ತು ಜೇಜ. ಜೇಜ ರಾತ್ರಿ ಚಂದಮಾಮ ಬರೋಣತೆ, ರಾತ್ರಿ ಚಂದಮಾಮ ಬರೋಣತೆ. ಎಂಕುಲು ಮಿತ್ತದ ಸೀಟ್ ಕುಲೊಂಡ ಜಿಯಲ್ಲ ಯಾಲ್ಲ ಎಂಕೊಂದು ಮೆಂಬರ್ಶಿಪ್ ಶುರು ಇತ್ತುಂಡು ಅಂಚ ಜಿಯಾನ್ ಬಾರೆ ದಿರತ ಗಟ್ಟಿದ್ದೀನಿ ಆಮೇಲೆ ಇಂಚ ಪೀಸ್ ಮಲ್ತ್ ಕೊಡ್ತೇವೆ. ಪಲೆನ್ ಓಪನ್ ಮಲ್ತುದು ಬೇಜಾರ ಬೇಜಾರು. ಅಂಚನೆ ನಡುಟ ಪೂರ ಇರೆಗಿಚ್ಚ ಎನ್ನಾರ ಗೊತ್ತಿದ್ನಾಗ್ಲೇ ಮಲ್ಲೆ ಗೊತ್ತಿಜ ಗೊತ್ತಿ ಗೊತ್ತಿದ್ನಾಗ್ಲೇ ಮಲ್ಲೆ ಗೊತ್ತಿಜನ್ನಾಗ್ಲೇ ಎನ್ನಾರ ಒಂದು ಸ್ಪೆಷಲ್ ಅಡ್ಗೆ ಬಂದೆ. ಅವಳ ಕೆಲವು ಬೊಂಬಾಯಿ ಅಂಚಿದ್ರೆ ಸೈಡ್ ದಾಕ್ಲೆ ಉಂಡತೆ ಅಕ್ಲೆ ಗೊತ್ತುಲೆಜ್ಜಿ ಬಾರದೆ ಡುಚ್ಚ ಪೂರ ಮಲ್ಪರ ಜಿಯಾನಿಗೆ ಮತೇತ್ ಕೊರೊಂದಿಲ್ಲ ಗೆಂಟೆ ಏಲಾಂಡ್ ಇದೇನು ತಿಂದು ದಾಂಡ ಮಾತ್ರ ತಿರ್ಪು ಪಾರ ಇದನ್ನ ಪಾರ ಐತಿ ತಿರ್ಪು. ಇದೇನು ಪೂರ ತಿಂದು ಖಾಲಿ ಮಲ್ತಿಂದ ಮಾತ್ರ ಪಾರ ಐತೆ. ಹಾ, ಲೆಕ್ಕ ಪೋಪೆ. ಸಾರು ಬೊರ್ಚಿದೆ, ಅದು ಖಾರ ಆಪುಂಡು. ಅಂಚೆ ಬೊಕ್ಕ ಒಂಚೂರು ಟೇಸ್ಟ್ ಇಪ್ಪುಂಡು ಅತ್ತ ಅಂಚೆಲ್ಲ ತಿನ್ನೊಲಿ ಎಂತ ದಾಲ ಪ್ರಾಬ್ಲಮ್ ಉಂಟು. ಅಟ್ಲೀಸ್ಟ್ ಒಂಜಿ ಇತ್ತೆ ಒಂತೆ ತಿಂದಿದ್ದು ಒಂಚೂರು ಬಂಜಿ ಗಟ್ಟಿ ಆಂಡ ಬೊಕ್ಕ ಎಂಕುಲು ತಿಂದ ಒಂತೆ ತಿನ್ನೊಲಿ ಅತೆ. ಈತ್ ಬೊಕ್ಕ ಎನ್ನಂತ ಫೇವ್ರೇಟ್ ಅತೆ. ಅಂಚ ಎಲ್ಲೆಗ್ ಹಾಳಾಪುಂಡು ಬಂದೆ ಜಿಂದ ಎಲ್ಲೆಗ್ಲ ಕತೊಂಪು ಇತ್ತೆ ಇಲ್ಲಾರ್ ತಿಂದ್ರ ಇದು ಮಸ್ತ್ ಇಷ್ಟ. ಕೋರಿದ ಸಾರ್ಲ ಬಾರಿ ಗೊತ್ತಿಲ್ಲ. ಬೊಕ್ಕ ಮೀನ್ದ ಸಾರ್ ಉಂಡತೆ ಅವುಲ ಎಡ್ಡೆ ಆಪುಂಡು. ಬೂತಾಯಿ ಪೂರ ಬರ್ಪುಂಡತೆ ಕೆಲ ದಕ್ಲೆ ಇಷ್ಟ ಇಪ್ಪುಜಿ, ಎಂಕ್ ಮಾತ್ರ ಇಷ್ಟ ಬೂತಾಯಿ ಪೂರ. ಪಂಡ ಮೀನು ಪಂಡ ಸ್ಮೆಲ್ ಅಂತ ಬರ್ಪುಂಡು ಇಲ್ಲ ಬೆಲೆ ವಾಸನೆ ಪೂರ ಆಪುಂಡು. ಆಂಡ ರುಚಿ ಇಪ್ಪುಂಡು. ಅವಳ ಬಾರದಿರ ಗಟ್ಟಿ ಪನ್ಪುನ ರುಚಿ ಅಲ್ತ ಅತ್ ಎಡ್ಡೆ ಓಲ ಇಪ್ಪುಜಿ. ಅಂಚ ಈ ಸಲ ಮೀನ್ ಮಲ್ದಿದ್ದು ಟ್ರೈನ್ ಮೀನ್ ಕನ ರೆಡಿ ಜೊತೆ ಅದಕ್ಕೋಸ್ಕರ ಅವ ಟ್ರೈನ್ ಬಂದ ಇಂಕ್ಲೆಗ್ ಏಪಾಲ ಇಲ್ಲ ಅದು ಕೋರಿ ಆವಡು. ಜಿ ಅಂತೇಳಿ ಬಾರದಿರ ಗಟ್ಟಿ ಮುಂದೆ ಸರಿ ಕೂಚಿಲೆ ಇದು ಹಿಡ್ತು ಪೋಡತ್ತ ನಮ್ಮ ಅಲ್ಲ ದಾದ ಮೂಗು ಪೂರ ದಮ್ ಕಟ್ಲೆಕ್ಕ ಒಂದುಂಡು ಚೇಂಜ್ ಆದ ದಾದನ ಗೊತ್ತುಜ್ಜಿ. ಅಂಚನೆ ಏಪಲ ವನಸು ಕೊರ್ನಾಗ ಬಂಜಿ ಪೂರ ಜಾಸ್ತಿ ಬರ್ತೆ ಬರ್ತೆ. ಪಿಂತ ಕೊರ್ನಾಗ ಚಿಚ್ಚು ಬರ್ಪುಂಡು ಬರ್ಪುಂಡು ಒಂದು ಬರ್ಪುಂಡು ಶುರು ಮಲ್ಪೆ. ತೊಂಪೋಣ ಜೊತೆ ಬರ್ಪುಜಿ ತಿಂದ್ರ ಪೂರ ಕೊರ್ನಾಗ ಈಗ ಏನೆಲ್ಲ ತಿಂದ ಬೊಕ್ಕ ತಿಂದ್ರ ಕೊರ್ನಾಗ ಬೊಕ್ಕ ಬರೆಪ್ಪನ ಪೂರ ಈಗ ಏನೇನ ಪೂರ ನೆನಪಾಪುಂಡು ಅಂಚಾದ್ ಎಂಕಲ್ ಬೊಕ್ಕಲ ವೀಡಿಯೋ ಮತ್ತೆ ಮಲ್ಪೊಡು ಅಂದೆ ನಾನ ಎಂಕುಲ್ನ ಮಾತ್ರ ಮನಸ್ಸಿಗೆ ರೆಡಿ ಮಲ್ತೊಂದು ಎಂಕುಲು ಕನಪುರ ಪೂರ ಕನ ಗಡ್ಡೆ ಪೂರ ಕಾರ್ದ ಮಿತ್ತ್ ಬುಲ್ಲೊಡ್ಚಿ ಪಾಪು ಕಾರ್ ನಮ್ಮು ಅವು ಎಲ್ಲೂ ಏತೇನ ಕಾರಿಗೆ ಒಂದು ಜಿಯಾನ್ ದಾದ ತೂಪುಂಡು ಗೊತ್ತಂತೆ ಒಲಂಜಿ ಬಾಲೆ ಬುಲ್ತೊಂದು ನಮ್ಮನ ಊರ್ದಾಕುಲ್ನ ನೇರ್ನನ ತುಂಬೆ ನಿಲ್ಕು ನಿಲ್ಕು ತುಪ್ಪುಂಡು ಉಂಬೆಲೆ ಅಂಚನೆ ಬುಲ್ತೊಂದಿತ್ತೆ ಎಲ್ಲಿ ಅಪ್ಪನಾಗ ಏತ್ ಬಂಗೋಡ್ ಪೂರ ಪತೊಂದು ಬರ್ಪೆದೆ ಅಂಚ ಎಂಕ್ ಪ್ಲೇಟ್ ಪತ್ತೊಂದು ಈ ಸರ್ತಿಲ ಇಂಚನೆ ಪ್ರತಿ ವರ್ಷ ಎಂಕ್ಲ ಕೈಟ್ ಪ್ಲೇಟ್ ಒಂಜಿ ಇಪ್ಪುಜಿ ದಾದ ಮಲ್ತ್ ಗೊತ್ತುಜಿ ತನ್ನೆ ಮಂಡೆ ಎಣ್ಣೆ ಒಲ್ಪ ಸುಕ್ಕುನ ಸುಕ್ಕ ಪಂದ್ ಈರ್ಲ ಅಂಚನೆ ಬುಲ್ತೊಂದಿತ್ತಾರೆ ಬಾಬಾ ಇಪ್ಪುನಗ ಅಂದು ಗೊತ್ತುಂಡೆ ರಾತ್ರಿ ಇಡೀ ಚೆಪ್ಪೆತ್ತಿದ್ದಾರೆ. ಬೊಕ ಹೆಚ್ಚ ಪಂಡ ಈಗ ಒಂಜಿ ರಡ್ಡ್ ವರ್ಷ ಆನೆಟ ಪಂಡ ಒಂಜಿ ಪೊಕ್ಕಾಟ ಬಾಲೆ ಒಂಜಿ ರಡ್ಡ್ ವರ್ಷ ಕೈತಲ್ ಕೈತಲ್ ಆನೆಟ ಊರುಡೆ ಇತ್ತಿನತೆ ಅಂಚೊಂಚೂರು ಬಾಲೆ ಇತ್ತೆ ಬಾಲೆ ಫಸ್ಟ್ ಟೈಮ್ ಟ್ರೈನ್ ಪೋಪುನಗ ಒಂಜಿ ಆಯ್ಗ್ ಒಂಜಿ ಖುಷಿ ಇತ್ತೆ ಪಂಡ ಎಂಗೆ ನನ ಬೇತೆನೆ ಖುಷಿ ಪೂರ ಇತ್ತು ಅಂಚ ಐದು ಬೊಕ್ಕ ಐದಕ್ಕಿಂತ ಫೋನ್ ಬರೋದಿಲ್ಲ ದಗ್ದ ಸಾಕು ಆಂಡಲ ಕಿರಿಕಿರಿ ತಪ್ಪು ಬರೋದು. ಲಕ್ಕಿ ನೆಕ್ಸ್ಟ್ ಸ್ಟೇಷನ್ ಎಂಕುಲ್ನಾನೆ. ಮಸ್ತ್ ಚಳಿ ಇತ್ತು, ಮಸ್ತ್ ಚಳಿ ಇತ್ತು ರಾತ್ರಿ. ಮೋನೆಗ್ ದೀಪಾಡ ಮತ್ತೆ ನಾನು ಇಲ್ಲಡ ಪೋದು ಫ್ರೆಶ್ ಆಪುಂಡು. ಜಿಯಾನ್ ಪೋತಿತ್ತು ನಾತ್ ನಾತ್ ಬೊಕ್ಕಲ ಪೂರ ಜತ್ತೊಂದುಲ್ಲೆರ್. ನೆಕ್ಸ್ಟ್ ಸ್ಟಾಪ್ ಪೂರ ಖಾಲಿ ಆಪುಂಡು. ಎಂಕುಲು ಇಲ್ಲ ಬತ್ತೈತೆ ಬೊಕ್ಕ ವೀಡಿಯೋ ಮಲ್ಪರ ಪೋಯಿಜಿ. ದಾದ ಪಂಡ ಒರೊರ ಆಪುಂಡು ಇಂಚಿತ್ತಿನ ಜನಕ್ಕುಲ್ಲ ಉಲ್ಲೆರ ಪಂದ್ ದಾದ ಪಂಡತೆ ಎಂಕುಲು ರೈಲ್ವೆ ಸ್ಟೇಷನ್ ನಮ್ಮನ ಊರುದ ಟ್ರೈನ್ ಜಸ್ತ್ ರಸ್ತೆಡ್ ಬರೋಂದಿತ್ತ ಪಂಡ ಎಂಕ್ಲೆ ರಿಕ್ಷಾ ಬತ್ತೋಡ ಅಲ್ಪ ಪೂರ ಬರ್ಪೇರು ಟ್ಯಾಕ್ಸಿ ದಕುಲು ಪೂರ. ಅಕ್ಲ್ನ ಒಂಜೆ ಒಂಜರ ರೇಟ್ ಕೊರೊಡು ಆಪುಂಡು ಪಂದ್ ಒಂತೆ ನಡಪೊಡು ಆಪುಂಡು ನಮ ನಡತೊಂಬರೋಂದಿತ್ತ ಅನ್ನೆ ಯಾನ್ ಜಿಯಾನ್ ಪೂರ ಜಿಯಾನ್ ಏನ ಮಲ್ತೆ ಆಯ್ಗೆ ಏಪಲ ಒಂಜಿ ತಿಂಡಿದ ಕೈಟ್ ಕೈಟ್ ಪತ್ತೊಂದು ಅಭ್ಯಾಸ ಆತೆ ರಡ್ಡ್ ಪ್ಯಾಕೆಟ್ ಚಿಪ್ಸ್ ಪತ್ತೊಂದು ಇತ್ತೆ ಐನ್ ಮಮ್ಮಿ ಪತ್ತೊಂದು ಬಂದು ಎನ್ನಡ ಕೊರಿ ಯಾನ್ ಬ್ಯಾಗ್ ಅವು ಪೂರ ಪತ್ತೊಂದು ಬರೋಂದಿಲ್ಲ ನಡತ್ತೊಂದು ಒಂಜಿ ಜಿಯನ್ನಾತೆ ಮಲ್ಲ ಹೆಚ್ಚ ಮಲ್ಲಲೆ ಇಜ್ಜ ಒಂಜಿ ಆನ್ ಬತ್ತನೆ ಎದುರು ಬತ್ತುಂಡು ಎನ್ನ ಎದುರು ಬರ್ತದೆ ಎನ್ನ ತೊಟ್ಟೆ ಒಯ್ಪರ್ನೆ ಶುರು ಐಕೆ ಎಂಚ ಗೊತ್ತಾ ಅವು ತಿಂಡಿದ ತೊಟ್ಟೆನೆ ತಕಲು ಅಲ್ಲ ಬೇದ ತೊಟ್ಟೆಲ್ಲ ಅಂಚಿನ ಒಯ್ಪೆರೆ ಗೊತ್ತುಜ್ಜಿ. ಜಿಯಾನ್ ಜಿಯನ್ ನಾತೆ ಮಲ್ಲ ಪಂಡ ಅವು ಕೊರಂದಂಡತೆ ಬುಡ್ನೆ ಇಜ್ಜಿ ಒಂಥರ ಹಠತ ಲೆಕ್ಕ ನಮ್ಮನ ಮೇಯ್ದ ಒಯ್ತು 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 ತೊಡ್ರ ತೂನಿ ಇಂಚ ಪೂರ ಪತ್ತರ ಪೋಯೆ ಪಂಡ ಇಂಕ್ ಒರನೆ ಕೊರ್ರ ಪೋಡಿಗೆ ಆಪುಂಡತೆ ನಮಕ್ ನಮ್ಮ ಐಟ್ ಏನ ದೀದಿತ್ತಂದಲ ಒರನೆ ಇಂಚ ಕೊರ್ಪುನು ಪಂದೆ ಇಂಚ ಪೂರ ಪತ್ತನತೆ ಮಿತ್ತ್ ಲಾಗಿದ್ ಪೂರ ಆತು ಮಲ್ತೊಂದು ಇತ್ತಂಡು ಚೂರು ದೂರ ತೂಪೆ ಕೊರ್ದಾಯ್ ಬೊಕ್ಕ ಕೊರೊಡ್ದು ಪನ್ಪೆ ಇಂಚ ಪೂರ ಪತ್ಯತೆ ಅಪ ಪೂರ ಲಾಗಿದ್ ಎನ್ನ ಅಂಗಿ ಪೂರ ಹೋಯ್ತುಂಡು. ಇಂಕ ಅವ್ವೆ ಆಂಡ ಜಿಯನ್ನ ಕೈಟಿತ್ತಿಜ್ಜಿ ಜಿಯನ್ನ ಕೈತಿನಿ ಮೀತಿನ ಜಿಯನ್ ತೊಟ್ಟೆಲ್ಲ ಒಟ್ಟಿಗೆ ಹೋಯ್ತು ಪೋತ್ವೆ ಆತಿ ಚಾಲಕದ ಬಾಲೆ ಪಂಡ ಒಂಜಿ ರಸ್ತೆ ಬರಿಟ್ ಪೂರ ಇಪ್ಪುವೆರತ್ತೆ ಅಕ್ಕಲ ದಾನ್ನ ಎರೆ ಗೊತ್ತು ಎಂಕ ಆ ಹುಡು ಯಾನ್ ಹುಡುಗನ್ ತೂದೆ ಎಂಕೊರ ಶಾಕ್ ಆದ್ ಪೋತುನೆ ಏನ ಮಲ್ಪೊಡು ತೊಟ್ಟೆ ಕೊರಡ ಬೊರ್ಚಿ ಆತಿಜ್ಜಿ ಒಂಜಿ ಕಡೆಟ್ ಗರ್ವಲ ಬರೊಂದಿತ್ತು ಎಂಕ್ ಪಂಡ ಆಯ್ ಬತ್ತಿದ್ ಡೈರೆಕ್ಟ್ ಅಕ್ಕ ಎಂಕ್ ತಿಂಡಿ ದಾಲ ಕೊರ್ಲೆ ಪನ್ಪೆನೆ ಅಂದೆತ್ ಕೊತ್ವೆ ಬೊಕ ಎಂಕ್ ಅಂಚೆ ಎಲ್ಲ ಚದಿತ್ತಲೆಕ ಮಲ್ಪೆರತೆ ಪಂಡ ಐನ್ ಒಯ್ತೆ ತೊಂದ್ರೆ ತೂಪೆರೆ ಮಸ್ತ್ ಕೋಪ ಬತ್ತ್ಂಡ್. ಎಂಕ್ ಕೋಪ ಹೊಡ್ದ್ಲೆ ಎಂಕ್ ಎನ್ನ ಮಂಡೆನೆ ನಡತೊಂದಿಜ್ಜಿ ಆಯನ ಪೂರ ಜನ ತೂವೊಂದುಲ್ಲೆರ್ ಆಯೆ ಮೇಲ್ಗ್ ಪೂರ ಮಲ್ತೊಂದುಲ್ಲೆ ಅಂಗಿ ಪೂರ ಇಪ್ಪನ ಪೂರ ಮಲ್ತೊಂದುಲ್ಲತೆ ಅವು ಪೂರ ಎಂಕ್ ಶಾಕ್ ಆದ್ ಪೋದಿತ್ತುಂಡು. ಬೊಕ್ಕ ಎನ್ನ ಅಣ್ಣೆ ಪಂಡೆರ್ ಕೊರ್ದು ಬುಡ್ಲೆ ತೊಟ್ಟೆ ಕೊರ್ದು ಬುಡ್ಲೆ ಅಂದ್ ಎಂಕ್ ತೊಟ್ಟೆ ಕೊರ್ದು ಬುಡಿಯೆ ಐರ್ದ್ ಬೊಕ್ಕ ಜಿಯಾನ್ ಬುಲ್ಪರ್ನೆ ಶುರು ದಾಯೆ ಪಂಡ ಆಯನ ತಿಂಡಿದ ತೊಟ್ಟೆ ಆತೆ ಐನ್ ತೂದು ಐನ್ ಆಯ್ ಕೊರಿ ಅಂದ್ ಬುಲ್ಪರ್ನೆ ಶುರು ಐನ್ ಕೊರ್ಜೆಂಡಲ ದೇತ ದಾಲ ದೇತ ಕೊರಲಿ ಪಂಡ ಆತೆ ಟೈಮ್ ಟೈಮ್ ಲೆಂಗ್ ಕೊರ್ತುಜೆ ಆ ಹುಡುಗೆ. ಬೊಕ್ಕ ಜಿಯಾನ್ ಮಸ್ತ್ ಬುಲ್ತೊಂದಿತ್ತು. ಬೊಕ್ಕ ರಿಕ್ಷಾದಕುಲು ಪೂರ ಇತ್ತೆರ್ ಅಲ್ಪ ಅಕುಲು ಕೇಂಡೆರ್. ಆಯ್ ಬಾಲೆ ಬುಲ್ಪುನ ತೂದು ಆಯನ ವಸ್ತುನ ಕೊರ್ನಿಕ ಆಯ್ ಬುಲ್ಪುನ ಹಾ ಪಂಡೆ ಬೊಕ್ಕ ಆಯಗ್ ರಡ್ಡ್ ಜೋರ್ ಮಲ್ತುದು ಕಡಪುರಿ ರಾಂಡ ತಿಂಡಿ ತೊಟ್ಟ ಕೊರ್ದ ಅದಿತ್ತಂಡು ಇಂಕ ಐನ್ ತೂದುಂಡತೇನ ಫುಲ್ಲು ಇಡೆ ಮುಟ್ಟ ಬನ್ನೆಟ ಅವೇ ಏನು ಇಂಚ ಪೂರ ಜೋಕುಲು ಉಲ್ಲ ನಾನು ಇತ್ತೇನೆ ಇಂಚ ಒಯ್ತಿದೆ ತೊಣ್ಣಕು ಮಲ್ಲ ಆಯ್ ಬೊಕ್ಕ ನರಮನೆ ಸಾದಿಡ್ಕೊ ಆರ ಗ್ಯಾರಂಟಿ ಇಪ್ಪಂದೆ ಇನ್ನೀತ ಆನ ಅಪ್ಪೆ ಅಕಲ್ನ ಪೂರ ಉಲ್ಲೇರತೆ ಒಂಥರ ಅಕಲ್ನ ಜೋಕ್ಲೇನ್ ದುಮ್ಮು ಕಡಪುರ್ನು ಅಕಲ್ ಪಿರಾಡು ಅಂತ ಒಂದು ತೂಪುನು ಅಲ್ಲ ಜೋಕ್ಲೆ ಪೆಟ್ ಪಾಡಿ ಅನ್ನ ಪೂರ ಪಂದು ದಾದನ ಏರೆ ಗೊತ್ತುಂಡು ಯಾನ್ ಚೂರ್ ಇಂಚ ಕೊರ್ದಾದ ಚೂರು ತೂಪೆ ಅಲ್ಲ ಅಪ್ಪೆ ಅವ್ನು ಒಂದು ತೂಪೋಲು ಬೊಕ್ಕ ರಿಕ್ಷಾದಕಲ್ ಪೂರ ಉಂಡತೆ ಜೋರ್ ಮಲ್ತೇರ್ ಅಪ್ಪೆ ನಾನು ಇಂಚ್ ಬರ್ರ ಬಲ್ಲಿ ಇಂದು ತಿಂಡಿ ಸೈಯಾಡ್ ಓಲ ನಮ್ಮ ಎಂಚಿನಲಿತ ಪರ್ಸ ಅತ್ತ ನೇಯ್ನಲ ನಮ್ಮ ಒಂದು ವಸ್ತು ಪತ್ತೊಂದಿಪ್ಪ ಇಲ್ಲ ಅಂಚೆನಂತೆ ಒಯ್ತೇಕನ್ನು ಏನ ಈತನಟ ಅಂಚೆ ತೂದಿತ್ತಿಜ್ಜಿ ಅಂದೆ ಪಂಡ ಹೆಚ್ಚ ನೆರ್ರ ಪೋಪುಜೊಲು ಜೀವನ ಪೊಪ್ಪನಿ ಮೀಪುನ ಗ್ಯಾರಂಟಿ ಸರಿ ನೆಡ್ತುವೇರು ಪಂಡ ಆರ್ ಜೋಕ್ಲೆಗ್ ಕೇಂಡ ದೆತ್ತದ್ಲ ಕೊರ್ಪೇರು ಏರ್ನ ಜೋಕ್ಲೆ ಇಪ್ಪಡು ಇನ್ನೇನಲ ತಿಂಡಿ ಪೂರ ಬೋರ್ಡ್ ಬಂಡ ಕೇನ್ ದೆತ್ತು ಕೊರ್ಪೇರು ಬೊಕ್ಕ ಇಂಚ ಪೂರ ಮಲ್ತ್ ನಾರೆಗ್ಲ ಇಷ್ಟ ಆಪುಜಿ ಆ ರೀತಿ ಇಜ್ಜೆರ್ ಎಂಕಂತೂ ಮಸ್ತ್ ಕೋಪ ಬತ್ತಿತ್ತು ಎಂಕ್ ಏನ ಪಾತೆರೊಡು ಏನಂದ ಒಂಜಿ ಇತ್ತಿಜ್ಜಿ ಒಂಜಿ ಒಲ್ಪಲ ಪೋನಾಗ ಒಂಜಿ ಅಂಜೋನಕ್ಲು ನಮನ ಬರಿಕ್ ಬೋಡೆ ಬೊಂಬಾಯ್ಡ್ ಅಂತ ತಿರ್ಗುಂಡುಂಡತೆ ಒಂಜಿ ಅಂಜೋನಕ್ಲು ನಮ್ಕ್ ಗೊತ್ತಿತ್ನಕ್ಲು ಬೋಡೆ ಆಪುಂಡು ಇಂಚ ಪೂರ ಮಲ್ತೇರ್ನುಂಡತೆ ದಾಲ ಮಲ್ಪುಲೆ ಕನಿಜ್ಜಿ ನಮನ ಕೈಟಿತ್ತಿನ ಸಾಮಾನು ಒಯ್ತೊಂದು ಬಲ್ಪರ್ಲ ಬಲ್ಪೇರು ಪಂಡ ಇಂಕ ಏನ ಪಂಡ ಇಂಕ ಇತ್ತೆಲ ಅವನುಂಡು ಪಂಡ ಜೀವನ ಪ್ರಾಯದ ಮಲ್ಲ ಇವಾಗ ಏನ ಆವೆ ಅಂಚಿತ್ ನಾನು ಏತೋ ಜನ ಇಪ್ಪೇರು ಕೆಲವು ಪೂರ ಬೊಂಬೈ ಫಸ್ಟ್ ಟೈಮ್ ಪೂರ ಬರ್ಪುನ ಇಪ್ಪೇರು ದಾಲ ಗೊತ್ತು ಜಾಗಲ ಪೂರ ಒಯ್ತೊಂದೆ ಪೋವೇರು ಮೊಬೈಲ್ ಪೂರ ಇತ್ತಿನ ಮಸ್ತ್ ಜಾಗ್ರತೆ ಉಂಟು ಅದನ್ನ ನಾನು ಇಜ್ಜಿನ ಮೊಬೈಲ್ ವಿಡಿಯೋ ಮಂತ ಪೂರ ಬರ್ತದೆ ಮೊಬೈಲ್ ಕೈಟ್ ಬತ್ತೊಂದಿತ್ತು ನಾನು ದಾದನ ಬ್ಯಾಗ್ ದೀತೆ ಪಂಡ ಪಂಡ್ರಾಪುಜಿ ನಂಬರ್ ನಾಪುಜಿ ಒಂಜಿ ನರಮನೆ ಅಯ್ಯೋ ಸಡನ್ಲಿ ಒಲ್ತು ಬೈದೆ ನಾ ಒಲ್ತುರ್ದು ಅಯ್ಯಲ್ಲ ಪತ್ ಬತ್ ಬತ್ತದ ಏನನೇ ಪತ್ತೋಡ ಆತು ಜನ ಒಲ್ಲೇರು ಏನನೇ ಟಾರ್ಗೆಟ್ ಮಲ್ತಿ ದೀತಾಯ ಪಂಡ ಒಂಜಿ ಏನ ಪನ್ಪೇರು ಆಯ್ತು ಬುಡ್ಪದು ಎಂಚ ಬರ್ಪುನುಂಡು ಅದಿತ್ತು ನಂಗೆ ಆ ತೊಟ್ಟೆ ಕೊರಂದೆ ತೊಟ್ಟೆ ಕೊರಿ ಕೂಡ್ಲುಂಟು ಅತ್ತೊಂದು ಸೀದಾ ಹೋದ ಅಪ್ಪನ ಕೈಟ್ ಕೊರ್ದು ಪುಡಿ ಇಕ್ಷರಕ್ಕೆ ಪೂರ ನೆರೊಂದಿತ್ತೇರ ಆಯ್ಗ ಬೊಕ ದಾದ ಮತ್ತೆ ಜೋಕುಲತೆ ಎಂಕ ಒಂಜಿ ಬೇಜಾರಪ್ಪನು ಜೋಕುಲಿಗೆ ದಾಯ ಹಾಲ್ ಮಲ್ಪೇರು ಪಂದ್ ಅಪ್ಪಮ್ಮನ ಒಂದೆರ್ದು ಜೋ ಇಲ್ಲಿ ಜೋಕುಲಿನ ಲೈಫ್ ನಕಲ ಅಪ್ಪಮ್ಮನ ಹಾಲ್ ಮಲ್ತೊಂದಿಲ್ಲಾರ ಬಂದು ಅಟ್ಲೀಸ್ಟ್ ಕೇಂದ್ರ ದೆತೊನ್ನಂಡಲ ಓಕೆ ಒಯ್ತು ದೆತೊನ್ನ ಅಭ್ಯಾಸ ಇಪ್ಪರ ಬಲ್ಯತೆ ಪಂದ್ ಇಂಕ ಪೂರ ಒಂಥರ ತೂ ಟೆನ್ಷನ್ ಒಂದಿತ್ತಂಡು ಅಂಚ ಬೊಕ ಸೀರೆ ಇಲ್ಲ ಬತ್ತ ಇಲ್ಲಾಡ್ ಜನ ಪೊಪ್ಪಲ್ಲಿ ಇರ್ತಾರ ಪಾರ ಕೆಲ್ಸ ಅಂಚ ಆರ್ ಪೂರ ಎಂಕ್ಲೇನ ರಿಕ್ಷೋರ್ದು ಲೆಕ್ಕ ಲಗೇಜ್ ಇತ್ತನತೆ ಎನ್ನ ಬೊಕ್ಕ ಚಾ ಪೂರ ಮಲ್ತ್ ಕೊರಿಯೆರ್ ಇತ್ತೆ ಪೂರ ಫ್ರೆಶ್ ಆದ್ ಕುಲ್ಲಿ ನಿಂಕುಲು ಅವೇ ಈತ ಊರ್ದು ಬೊಂಬೈ ಬರ್ಪುನ ಇತ್ತ ಹೆಚ್ಚ ವಿಡಿಯೋ ಮಲ್ದಿದ್ದೆ ಪಂಡ ಏಪಲ ಒಂಜೆನೆ ಪಾಡ್ನೇರ್ದು ಡಿಫ್ರೆಂಟ್ ಡಿಫ್ರೆಂಟ್ ಇಪ್ಪಾಡೊಂದು ಡಿಫ್ರೆಂಟ್ ಪೋದು ಮತ್ತೆ ಟೆನ್ಷನ್ ದಾನೆ ಆತಂಡು ಅವೇ ಪನ್ಯಾತೆ ಒಲ್ಪಲ ವಾ ಜಾಗುಗ್ಲ ಏರ್ಲಾತೆ ಒತ್ತಿ ಒತ್ತಿ ಪೋಪರ್ ನಿತ್ನ ಪರ್ಸ್ ಮೊಬೈಲ್ ಏನಾಯ್ತು ಮತ್ತೆ ಜಾಗೃತೆನೆ ಮಲ್ಪಲೆ ಎಂಕಂತ ಫಸ್ಟ್ ಅನುಭವ ಇತ್ನಾಗಲ್ಲ ಆದಿತ್ತಿಜ್ಜಿ ಇನಿ ಫಸ್ಟ್ ಅನುಭವ ಏನತ್ತೆ ಅಂಚ ಎಂಕ್ಲೆಗ್ಲ ಪನೊಂದುಲ್ಲೆ ಒತ್ತೆ ಜೋರ ಎಪ್ಲೆ ಕಡಕ್ಕೆ ಎಪ್ಪುಲೆ ಪನ್ಪೇನ ಇಂಚ ಏರೆಗ್ಲ ಜೋಕುಲು ಬಂದು ಒಯ್ತೊಂದು ಪೋಪುನಕುಲು ಜಾಸ್ತಿ ಇತ್ತೀರಿ ಜೋಕುಲು ಸುರುಕು ಬಿಡ್ತೀರ ಅಪ್ಪೆ ಪಿರಾಡಿತ್ತೀರ ಅಕಲ್ನ ಫ್ಯಾಮಿಲಿ ದಕ್ಲು ಐಕೋಸ್ಕರ ಪನ್ಪುನು ಬೊಂಬೈ ಆವಡು ದೂರ ದೂರ ಓಲ್ಲ ಪೋನಾಗ ಒತ್ತೆ ಜಾಗ್ರತೆನೆ ಇಪ್ಪುಲೆ ಪಂದ್ ಅಂಚ ಜೀವನ್ನಂತೂ ರಿಕ್ಷೋಡ್ಲ ಬುಲ್ಪುನು ರಿಕ್ಷೋಡ್ಲ ಬುಲ್ತೊಂದೆ ಬೈದು ಎನ್ನ ಎನ್ನ ತಿಂಡಿ ಆಯ ಕೊರಿಯಾ ಎನ್ನ ತಿಂಡಿ ಆಯ ಕೊರಿಯಾ ಪಂದ್ ಅಂಚ ಈ ಅನ್ನ ಪೂರ ಪೂರ ಕೆಲಸ ಈ ಗೊಬ್ಬುನ ಪೂರ ಪಾರ್ದು ದೀಪೇರು ಅಂಚ ತೋಜಪ್ಪ ದಯ ಬಣ್ಣ ಎಂಕ್ಲೇನಿಲ್ಲ ಜಾಗ ನಿಜ್ಜ ಅಂಚ ಪೂರ ಗೊಬ್ಬುನ ರಾಸಿ ಇದು ಒಂಜಿ ತಿಂಗಳ ಅಂಬತ್ತನತೆ ಆತು ಗೊಬ್ಬರನು ಹೊರಾನೆ ರಾಸಿ ಪಾರ್ದು ಕುಲ್ದೆ ಅಂಚ ಆ ಫ್ರೆಂಡ್ಸ್ ಇನ್ನಿತೆ ಎಲ್ಲಿಯ ವಿಡಿಯೋ ಇಡೆಗೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಆಟ ಮಾತೇರಿಗ್ಲ ಬಾಯ್ ಬಾಯ್ ಇಂಚನೆ ಮೋಕೆ ಮಲ್ತೊಂದಿತ್ತಲೆ.